ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತೆರ್ಲು ಕುಸಿಟುಲ್ಲಾರ್ ಅಂದೇನ್ನುವೆ. ಯಾನ್ ಇನಿ ಒಂಜಿ ಮಸ್ತ್ ಜನಕ್ಕೆ ಈ ವಿಡಿಯೋ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಮಸ್ತ್ ಪಂಡ ಮಸ್ತ್ ಜನಕ್ಕೆ ಈ ವಿಡಿಯೋನು ಪ್ರತಿಯೊರಿಯಾಗ್ಲ ಕಡಪುರ್ಲಿ. ನಮಕ್ ಇತ್ತೆ ಇತ್ತೆ ಈ ಹೆಚ್ಚಿನಕ್ಲೆಗ್ ಕ್ಯಾನ್ಸರ್ ರೋಗ ಇಪ್ಪುಂಡು. ಹೆಚ್ಚಿನಕ್ಲೆಗ್ ಒಂಜೊಲ ಕುಡ್ಲಾಡ್ ನಮ್ಮ ಆಸ್ಪತ್ರೆಗೆ ಪೋನಾಗ ಹೆಚ್ಚಾದ್ ಉಪ್ಪುನೇ ಅಕಲೆ ಕ್ಯಾನ್ಸರ್ ರೋಗದಕಲ್. ಅವು ಒಂಜಿ ದೇವೆರ್ ದಾದೆ ಕೊರ್ಪೆರುಂದೇ ಗೊತ್ತಾಪುಜಿ. ಅವು ಒಂಜಿ ಸೀಕ್ ಬತ್ತುಂಡ ಪನ್ಪೆರತ ಇಡೀ ಇಲ್ಲೇ ದಂಸ ಮಲ್ತುದು ಬುಡ್ಪುನು ಅಂಚ. ಒಂಜಿ ಒಂಜಿ ಕೋರಿಗ್ ಕೂರ್ನ ಸೀಕ್ ಬತ್ತುಂಡ ಪೂರ ಕೋರ್ಲು, ಒಂಜೆಕ್ ಬತ್ತುಂಡ ಪೂರ ಎಕ್ಲ ಬರ್ಪುಂಡು ಅಂಚ. ಒಂಜಿ ಐಕ್ ಬಾರಿ ಒಂಜಿ ಎಡ್ಡೆ ಈ ಕಜಿಪು ಪಂಡ ನೆನ್ನ್ ತಿಂದುಂಡ ಇತ್ತುನ ಅವು ಒಂಜಿ ಸೀಕ್ ಇತ್ತುನಲ ಗುಣ ಆಪುಂಡುಗೆ. ಐಕಂದೆ ಕೊನೊದು ಪೋ ತಿನ್ಪೆರ್ಗೆ. ಹೆಚ್ಚಿನಕ್ಲೆಗ್ ಗೊತ್ತಿಪ್ಪು, ಹೆಚ್ಚಿನಕ್ಲೆಗ್ ಗೊತ್ತುಜ್ಜ ದಾನ್ನ. ಅಂಚಾದಿಪ್ಪುನಗ ಒವು ದಾದ ಪಂದ್ ನಿಕುಲೆ ತೂಲೆ. ಈ ಮೀನು ಬೊಂಡಾಸ್ ಮೀನು ಪನ್ಪೆರ್ ನೆಕ್ಕ್. ಬೊಂಡಾಸ್ ಮೀನು ಭಾರಿ ಎಡ್ಡೆ. ಬೊಂಡಾಸ್ ಮೀನು ಕ್ಯಾನ್ಸರ್ ರೋಗಗ್ ಪಂತುನಗೆ, ಸುಗರ್ಗ್ಲ ಎಡ್ಡೆಗೆ ಉಂದು. ಆಂಡ ಕ್ಯಾನ್ಸರ್ ರೋಗಗ್ ಭಾರಿ ಎಡ್ಡೆ ಮೀನುಗೆ. ಎನ್ನ ಮೈತನೆ ಪೂರ ಕ್ಲೀನ್ ಮಲ್ತುದು ಪೂರ ದೀದ್ ಪೋಯಿ. ಆ ಮಂಜಲ್ದ ಪೊಡಿ ಪಾಡ್ದೆ. ನೆನ್ನೆ ನನ ಮೂರೋಡು ಎಲ್ಯ ಮಲ್ತುದು ಮೂರೋಡು. ನೆಟ್ ಕಪ್ಪು ಕಪ್ಪುದ ಪೂರ ಉಪ್ಪುಂಡು. ಅಂಚ ಕ್ಲೀನ್ ಮಲ್ತುದೆ. ಮಸ್ತ್ ಬೊಲ್ದು ಬೊಲ್ದು ತೂಲೆ, ಕ್ಲೀನ್ ಮಲ್ತುದು ದೀದ್ ಪೋತೆ. ನನೊರ ಲುಂಬುದು ಮಂಜಲ್ದ ಪೊಡಿ ಪಾಡ್ದು ದೀತೆ. ನನೊರ ಲುಂಬುದು ಮೂರೋಡು. ನೆನ್ನೆ ಈತ್ ಮಲ್ಲ ಬೋಡುಂದಿಜ್ಜಿ. ನೆನ್ನೆ ಪೀಸ್ ಪೀಸ್ ಮಲ್ಪರೆ ಉಂಡು. ನೆನ್ನೆ ಸುಕ್ಕ ಮಲ್ಪೊಡು, ಸುಕ್ಕ ಮಲ್ಪೊಡು. ಬೊಕ್ಕ ಭಾರಿ ಎಡ್ಡೆ, ಭಾರಿ ಟೇಸ್ಟಿ ಆಪುಂಡು. ಕಜಿಪುಲ ಮಸ್ತ್ ಟೇಸ್ಟಿ ಆಪುಂಡು. ಬೊಕ್ಕ ನಿಕುಲು ಓಲು ತಿಕ್ಕುಂಡಲ ಉಂದು ಬೊಂಡಾಸ್ ಮೀನು ಒಂಜಿ ಬುಡೊರ್ಚಿ. ದಾಯೆಪಂಡ ಓಲು ಇತ್ತುಂಡಲ ಕೊನೊದು ಪೋದು ಕಜಿಪು ಮಲ್ಪುಲೆ. ಭಾರಿ ಎಡ್ಡೆ ಪುರ್ದು, ಭಾರಿ ಎಡ್ಡೆ. ನಮಕ್ ಒವು ಸೀಕಲ ಗುಣ ಆಪುಂಡು. ಹೆಚ್ಚಾದ್ ಬಿ ಪಿ ಎಲ್ಲ ಕಂಟ್ರೋಲ್ ಬರ್ಪುಂಡು, ಸುಗರ್ಲ. ಆಂಡ ಕ್ಯಾನ್ಸರ್ಗ್ ಪಂತುನ ಮೀನ್ದ ಕಜಿಪು ಉಂದು. ಕ್ಯಾನ್ಸರ್ ರೋಗಗು ಐಕ್ ಪನೊಂದುಲ್ಲೆ ಯಾನ್. ಭಾರಿ ಎಡ್ಡೆ ಒಂಜಿ ಕಜಿಪು ಉಂದು ಕ್ಯಾನ್ಸರ್ ರೋಗಗು. ಪುಲಿ ಮುಂಚಿ ಮಲ್ತ್ ತಿಂದುಂಡ ಎಡ್ಡೆ. ಬೊಕ್ಕಲ ಪುಲಿ ಮುಂಚಿ ಪಾಡ್ದ್ ಮಲ್ತ್ ತಿನ್ಲೆ. ಬೋಂಡ ತಾರಾಯಿಲ ಪಾಡೊಲಿ. ಆಂಡ ಪುಲಿ ಮುಂಚಿ ನಿಕುಲು ಆಜಿ ಆಜಿ ಅದು ಒಂಜಿ ಏತ್ ದಿನ ದೀ ತಿಂದುಂಡಲ ಎಡ್ಡೆನೆ ಅಂಚ. ಬಲ್ಲೆ ನಮ್ಮ ಯಾನಿತ್ತೆ ನೆನ್ ಸುಕ್ಕ ಮಲ್ಪುವೆ. ಬಲ್ಲೆ, ಎಂಚ ಮಲ್ಪುನು ಅಂದ್ ಪನ್ಪೆ ಬಲ್ಲೆ. ನಮ್ಮ ಬೊಂಡಾಸ್ ಕಜಿಪು ಮಲ್ಪುಗ, ಸ್ಟಾರ್ಟ್ ಮಲ್ಪುಗ. ಬೊಂಡಾಸ್ ಕಜಿಪು ಸುಕ್ಕ ಮಲ್ಪುಗ. ತೂಕ, ಆಂಡ ಉಂದು ತಾರಾಯಿ ಪಾಡುನ ಇಜ್ಜಿಂಡ ಪುಲಿ ಮುಂಚಿ ಮಲ್ಪುಗ. ಭಾರಿ ಶೋಕು ಆಪುಂಡು ಪುಲಿ ಮುಂಚಿ. ಆಲ್ರೆಡಿ ನಮಡ ಮಸಾಲ ಉಂಡು. ಬೊಕ್ಕ ಉಂದು ಬೊಂಡಾಸ್ ಎಲ್ಯ ಮೂರ್ದು, ಸಣ್ಣ ಸಣ್ಣ ಮೂರ್ದು ಕುಡ್ಪುಡು ಬಾರ್ದಿತ್ತೆ. ಐತ ನೀರು ಚೂರ್ಲ ಬೂರ್ರೆ ಬಲ್ಲಿ. ಅಂಚನ ಮಾತ್ರ ಶೋಕು ಆಪುಂಡು. ನೀರು ಬೂರ್ರೆ ಬಲ್ಲಿ. ಆಯ್ನಾತ್ ಈ ವಿಡಿಯೋನ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಮಾತೆರ್ಲ ಒಂಜಿ ಈ ಅವು ಯಾನ್ ಪಂಡತೆ ಈ ನೆತ್ತ ಕ್ಯಾನ್ಸರ್ ಸೀಕ್ಗ್ ಈ ಬೊಂಡಾಸ್ ಮೀನು ಆಯ್ನಾತ್ ತಿಂದುಂಡ ಎಡ್ಡೆ ಅಂದ್. ಐಕೋಸ್ಕರ ಆಯ್ನಾತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋನು. ತೂಲೆ, ಯಾನ್ ಲುಂಬುದು ಕುಡ್ಪುಡು ಬಾರ್ದಿತ್ತೆ. ತೂಲೆ, ಬಲ್ಲೆ. ಸಣ್ಣ ಮೂರಿಯೆ ಇತ್ತೇ ಮಲ್ಲ ಪೀಸ್ ಮಲ್ಪೊಡು. ಇತ್ತತ್ ಮಲ್ಲ ಪೀಸ್ ಮಲ್ತುಂಡನೆ ಎಡ್ಡೆ. ಮಂಜಲ್ ಪಾಡ್ದನು. ಅವು ಎಕಡೋರ ಒಂತೆಂದು ಮಲ್ತ್ ಮಂಜಲ್ ಪಾಡ್ದಿತ್ತೆ ಎನ್ನ ಮೈತನೆ. ಅಂಚಾದ ಅವು ಒಂಥರ ಮಂಜಲ್ ಮಂಜಲ್ ಉಂಡು. ಅವು ಮಂಜಲ್ದಲ್ಲ, ಉಂದು ಗಲೇಜತ್ತು. ಮಂಜಲ್ ಪಾಡ್ದನು. ಹಾಲಾಪುನೆಗೋಸ್ಕರ ಮಂಜಲ್ ಉಪ್ಪುಲ ಪಾಡ್ದಿತ್ತೆ ಕಾಡ್. ಐನಿತ್ತೆ ಯಾನ್ ಮೂರಿಯೆ. ಮೂರ್ದು ಎಲ್ಯ ಪೀಸ್ ಮಲ್ತೆ ಇತ್ತತ್ತು ಮಲ್ಲ. ಕುಡುಪುಡ್ದಾಯ ಪಾಡೊಡು ಪಂಡ ನೀರು ಪೂರ ಅರಿದು ಪೋಪುಂಡು. ತೋಲೆ, ನೀರು ಪೂರ ಅರಿದು ಪೋಪುಂಡು. ಐಕ್ ಕುಡ್ಪುಡು ಪಾಡ್ದು ಇಪ್ಪುಂಡು ಅಂಚ. ಶುಂಠಿ ಪಾಡೊಡು. ಶುಂಠಿ, ನೀರುಳ್ಳಿ ಪೂರ ಮೂರಿಯೆ ಯಾನ್. ಬೊಕ್ಕ ಬೆಳ್ಳುಳ್ಳಿ ಒಂತೆ ಪೂರ ಪಾಡೊಡು. ಒಂಜಿ ರಡ್ಡ್ ಮೂಜಿ ಗಂಟೆ ನೀರುಳ್ಳಿ ಪಾಡೊಡು. ಶುಂಠಿ ಒಂತೆ, ಒಂದು ಬೆಳ್ಳುಳ್ಳಿ ಒಂತೆ ಯಾವು, ಒಂಜಿ ನಾಲೈನ್ ಆಜಿ ಯಾವು. ಬೊಕ ಶುಂಠಿ, ಕಾಯಿ ಮುಂಚಿ ಪಾಡುಜಿ ಯಾನ್. ಈತೆ ನೆನ್ನೆ ನಮ್ಮ ಒಗ್ಗರಣೆಡ್ ದೀಕ. ಸನ್ಫ್ಲವರ್ ಎಣ್ಣೆ ಪಾಡೊಂದುಲ್ಲೆ. ದಾಸೆನ್ ಪಾಡ್ಗ. ಸೆಂಪು ಪುಡಾಂಡ್ ತೂಲೆ ಐದು ಬೊಕ್ಕ ನೆನ್ನ ಪಾಡೋಡು ನಮ್ಮ ಮುಲ್ಪ. ಎಲ್ಲ ಜನ ಮೀಪ. ಸರಿ ಫ್ರೈ ಆವಾಡ್ ಕರಿಬೇವು ಪಾಡ್ಕ ಒಟ್ಟಿಗೆ ಫ್ರೈ ಆವಾಡ್. ಮಂಜಲ್ ಉಪ್ಪು ಪೂರ ನೆಕ್ಕೆ ಪಾಡ್ಯ ನಮ್ಮ ದಯಬಂಡವು ನೀರುಳ್ಳಿ ಪಕ್ಕ ಫ್ರೈ ಆಪುಂಡು ಐಕ್ ನೆಕ್ಕೆ ಪಾಡ್ನೆ. ತೂಲೆ ಸೋಕು ವಾ ನೀರುಳ್ಳಿ ಫ್ರೈ ಆಂಡ್. ಪಾಡ್ದ ನನ್ನ ಲೇಪಲ ಕುಡುಪುಡು ಪಾಡ್ದು ಪಾಡ್ಲೆ ಇದನ್ನ ಬೊಕ ಒಂಜಿ ಎಲ್ಮಿಂದ ಜಾಲಿ ತಿಕ್ಕುಂಡು ಕುಡುಪು ಇಜ್ಜಿಂದ ಐಟ್ ಪಾಡ್ದಲ್ಲ. ಒಟ್ಟಾರೆ ನೀರು ಬೂರ್ರೆ ಬಲ್ಲೆ ಚೂರ್ಲ ಒಂಥರ ಪುರಾಲ್ ಬರ್ಪುಂಡು ನೀರು ಬೂರ್ಂಡ ಐಕ್. ಪುಲಿತ ನೀರು ಮೈಪುಗ ಹ್ಞೂ వచ్చే. ಈ ತಾತ್ವಕಲ ಪುಂಡಿ ಬಾಡಿಯತ್ತೆ ಅನ್ನ ತಿನ್ನಾಂಡಲ್ಲ ಬೆಯ್ಯಾಡು ಸೋಕು ಬೇಯ್ದಿಕ್ಕ ಸರಿ ಬೆಯ್ಯಾಡು. ನೀರು ಮಸ್ತ್ ಆಜೋಡು ಫ್ರೆಂಡ್ಸ್, ನೀರು ಉಂಡು, ನೀರು ಫುಲ್ ಆಜೋಡು ಉಂಡು. ಒಂಜೊಲ ನೀರು ಆಜಿಂಡ ಒಂತೆ ನೀರು ದೆತ್ತುಂಡಲ ಮಲ್ಲೆಜ್ಜಿ ಆಜಿಜಿಂಡ ನೀರುಂಡು. ಮಸ್ತ್ ಬೆಯ್ಯೋಡು ಬಾಯ್ದಿಂಡ ಬಕ್ಕಲ ನೀರು ಪೆರ್ಚುಂಡು ಐಟ್. ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಉಂತದಾರ ಅಕ್ಲ್ ಪೂರ ಚಾಲ್ ಮಲ್ಪುಲೆ. ಬೊಕ್ಕ ನಿಕ್ಲೆ ಏರು ಎಗ್ ಪೂರ ಯೂಟ್ಯೂಬ್ ಮಲ್ಪೊಡು ಇಷ್ಟ ಉಂಡ ಅಕ್ಲ್ ಮಲ್ಪುಲೆ. ಕೆಲವುದಕ್ಲ್ ಎಂಡ ಪಂದಿಪ್ಪುವೆರ್ ಎಂಕ್ಲೆ ಕಮೆಂಟ್ ಒಂಜಿ ಒಂಜಿ ಬನ್ನಾಗ ಒಂಥರ ಆಪುಂಡು. ಕಮೆಂಟ್ ಬೊರ್ಚಂದ ಪೂರ ಬರ್ಪುಂಡು ಉಂದು ಐನ್ ಪೂರ ಯಾನ್ ಕ್ಯಾರ್ ಮಲ್ಪುಜಿ. ಕಮೆಂಟ್ ಬೊರ್ಚಂದ ಒಂಜೆಲ ಇತ್ತಂಡ ಒಂಜೆಲ ಕಮೆಂಟ್ ನಿಕ್ಲೆ ಬರ್ಪುಂಡು ಪೋಡಿಗೆ ಆಪುಂಡು. ಕಮೆಂಟ್ ಬಾಕ್ಸ್ನ್ ಬ್ಲಾಕ್ ಮಲ್ತ್ ದೀಲೆ. ಕಮೆಂಟ್ ನಮಕ್ ಅಗತ್ಯ ಇಜ್ಜಿ. ನಮಕ್ ವ್ಯೂವರ್ಸ್ನಕಲ್ಲ ಬೊಕ್ಕ ಸಬ್ಸ್ಕ್ರೈಬರ್ ಬೊಕ್ಕ ಲೈಕ್ ಈತೆ ನಮಕ್ ಮುಖ್ಯ, ಮೂಜಿ ಮಾತ್ರೆ. ಬೊಕ್ಕ ಕಮೆಂಟ್ ಪೂರ ನಮಕ್ ಬೋಡುಂದಿಜ್ಜಿ. ರೀಚ್ ಆಪುಂಡು. ಫಸ್ಟ್ ಚೂರು ಚೂರು ತೂಪುನಾಂಡಲ ಬೊಕ್ಕ ರೀಚ್ ಆವೊಂದು ಪೋಪುಂಡು. ನಿಕುಲು ಆಯ್ನಾತ್ ಯೂಟ್ಯೂಬ್ ಚಾಲ್ ಮಲ್ಪುಲೆ. ಬೊಕ್ಕ ಹೂವಾಂಡಲ ಒಂಜಿ ಪಾಡೊಂದಿತ್ತಂಡ ಎಡ್ಡೆ ಎಡ್ಡೆ ವೀಡಿಯೋ ಪಾಡೊಂದಿತ್ತಂಡ ಅಡಿಗೆದ ಒಂದು ಪೂರ ಯೂಟ್ಯೂಬ್ ಚಾಲ್ ಮಲ್ಪೊಲಿ, ತೊಂದರೆ ಇಜ್ಜಿ ದಾಲ. ಅಂಚ ಸಪೋರ್ಟ್ ಮಲ್ಪುಲೆ ಮಸ್ತ್. ಇನ್ನ ಏರ್ ಪೂರ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ್ ಅಕ್ಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಯೂಟ್ಯೂಬ್ ಚಾನಲ್ ತೂಲೆಂದ್ ಪನೊಂದುಲ್ಲೆ. ಬತ್ತುಂಡು ನೀರು ಆಜಾರೆ ಕೇನುಜಿ ಮಾತ್ರೆ. ನೀರು ಆಜಾರೆ ಕೇಂಜಿಂಡ ಮಲ್ಲೆ ಇಜ್ಜಿ ಪಂಡ ಗಸಿ ಗಸಿ ಆಪುಂಡು. ನೀರು ದೆತ್ತುಂಡ ಐತ ಟೇಸ್ಟ್ ಪೋಪುಂಡು ದಾಲ. ಕೋರಿದ ಮಾತ್ರೆ ನೀರು ದೆತ್ತುಂಡ ಆಂಡ್ ನೆತ್ತ ಪೂರ ನೀರು ದೆಪ್ಪರ ಬಲ್ಲಿ, ಟೇಸ್ಟ್ ಪೋಪುಂಡು. ತೂಲೆ ಬೇಯೋನ್ ಬತ್ತುಂಡು ತೂಲೆ ನೆಕ್ಕಿತ್ತ ಮಸಾಲ ಪಾಂಡ ಗಸಿ ಗಸಿ ಆಪುಂಡು ಬೇಯೋನ್ ಬತ್ತುಂಡು ಬೇಯ್ತುಂಡು ಸುಮಾರು ಒಂಜಿ ಮುಕ್ಕಾಲು ಗಂಟೆ ಬೇಯ್ಪಾಯ ಒಂಜಿ ಮುಕ್ಕಾಲು ಗಂಟೆ ದಾತ್ ಬೇಯ್ಪಾಲೆ ಸಾಯ್ ಏತ್ ಬೇಯ್ತುಂಡಲ ಎಡ್ಡೆ ಅಂದು ನೀರು ದೆಪ್ಪುನು ಬೊರ್ಚಿ ನಮ್ಮ ಮುಲ್ಪ ನೀರು ದೆತ್ತುಂಡ ಟೇಸ್ಟ್ ಪೋಪುಂಡು ಐತ ಗಸಿ ಗಸಿ ಇಪ್ಪಾಡು ಸೋಕಾಪುಂಡು ಮಸಾಲ ತೂಲೆ ಒಂದು ಚಮಚ ಪಾಡ್ಯ ಖಾರ ಅಂಡ ಎಡ್ಡೆ ಖಾರ ಮಸ್ತೊಂದು ಸೋಕಾಪುಂಡು ಖಾರ ಅಂಡ ರಡ್ಡ್ ಚಮಚ ನಿಲೀಕೆ ಪಾಡ್ ರಡ್ಡ್ ಚಮಚ ಪಾಡ್ಯ ಇಡ್ದೊಕ್ಕರೊಂತೆ ಕಮ್ಮಿ ಪಾಡ್ಯ ತೂಕ ಮಸಾಲಾಡು ಒಂಚೂರು ಸರಿ ಬೇಯಾಡು ಮಸಾಲ ಪಾಡ್ದ ನೀರು ಪೂರ ಆಜುಂಡು ಪಕ್ಕ ಅದು ಮಸಾಲಾಡು ಒಂಚೂರು ಬೇಯಾಡು ಮಸಾಲಾಡು ಬೇಯ್ತಾನಾಗ ಖಾರ ಕಮ್ಮಿ ಆಂಡಂದಾಂಡ ಕುಡ ಒಂಚೂರು ಪಾಡ್ಗ ಆ ಮಸಾಲ ಮಲ್ತಿತ್ತನ ದುಂಬೆ ತೂತಾರ ನಿಕುಲು ಏರ್ ಪೂರ ಫಸ್ಟ್ ಟೈಮ್ ವೀಡಿಯೋ ತೂವೊಂದುಲ್ಲಾರ ಅಕುಲು ಮಸಾಲ ಪೂರ ಮಲ್ತಿತ್ತನ ಪೂರ ವೀಡಿಯೋ ಉಂಡೆನ್ನ ಇನ್ ಪೂರ ತೂಲೆ ಗಸಿ ಗಸಿ ಆಂಡ್ ಇತ್ತಂಡ ಭಾರಿ ಸೋಕುಡು ಗಸಿ ಆಂಡ್ ಒಂಜೊಲ ನಮ್ಮ ನೀರು ತೆಯ್ದು ಅಂಡ ಅವು ಕೂಡ ಉಂಡಾತೆ ಒಂದು ಗಸಿ ಗಸಿ ಆಪುಂಡು ಖಾರ ಆಪುಂಡು ಪಂಜಿದ ಲೆಕ್ಕ ಮಸ್ತ್ ಸೋಕಾಂಡ್ ನಮ್ಮ ಟೇಸ್ಟ್ ಮಲ್ಪುಗ ನೆನ್ನೆ ಎಂಚ ಆತುಂಡು ತೂಕವ ಶೋಕ ಆತುಂಡು ಸೂಪರ್ ಟೇಸ್ಟ್ ಆತುಂಡು ಉಪ್ಪು ತೀಯ ಭಾರಿ ಸೋಕ ಆತುಂಡು ತೂಲೆ ಅನ್ನ ಜಾಕ ನಮ್ಮ ನೆಟ್ಟೆ ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಅವನು ಪೂರ ಪಾಡ್ರೆ ಬರಲಿ ಒಂಥರ ಆಪುಂಡು ತಿಂದ್ರೆ ಎಡ್ಡೆ ಒಂದು ಪಂಜಿದ ಕಜಿಪು ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡುಜ ತೂಲೆ ಅಂಚ ಭಾರಿ ಶೋಕ ಆಂಡ್ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಟೇಸ್ಟ್ ಮಲ್ಪುಗ ಎಂಚ ಆಂಡ್ ತೂಕ ತಾರಾಯಿ ಪಾಡಿಜ್ಜೆ ಯಾನ್ ಸೂಪರ್ ಆಂಡ್ ತಾರಾಯಿ ಪಾಡೊಡ್ಚಿ ಎಣ್ಣೆಟ ನೆಕ್ ತಾರಾಯಿ ಪಾಡಿಜ್ಜಿ ತಾರಾಯಿ ಪಾಡ್ನ ಒಂಜಿ ಆತ್ ಎಡ್ಡೆ ಆಪುಜಿ ಪುಲಿ ಮುಂಚೆ ಮಲ್ಪೊಡೊಂದು ಪುಲಿ ಮುಂಚೆ ಸೂಪರ್ ಆಪುಂಡು ಸೂಪರ್ ಆತುಂಡು ಭಾರಿ ಸೋಕ ಆತುಂಡು ನೀರುಳ್ಳಿ ಐತೆ ರೇಟ್ ನೀರು ನೀರುಳ್ಳಿ ಫ್ರೈ ಆಯಕ ಪಾಡ್ನಿ ನಮ್ಮ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಪಾಡಿಜಿ ಪುಲಿ ಮುಂಚಿ ಮಲ್ಪುನೆ ಕಾಯಿ ಮುಂಚಿ ಅಗತ್ಯ ಇಜ್ಜಿ ಅಂಚ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಫ್ರೈ ಆಯಕ್ಕ ಉಂದು ಅವ್ಲಂದುಲ ಒಟ್ಟಿಗೆ ತಿನರೆ ತಿಕ್ಕುನಗ ಬಾರಿ ಸೋಕು ಆಪುಂಡು ಅವು ಯಾನ್ ಪನ್ಲೆಕ್ಕನೆ ಭಾರಿ ಎಡ್ಡೆ ಉಂದು ಸೀಕ್ಗ್ ಕ್ಯಾನ್ಸರ್ ರೋಗ ಬತ್ತಿನ ಗುಣ ಆಪುಂಡುಗೆ ಆತ್ ಒಂಜಿ ಪವರ್ ಉಂಡುಗೆ ಬೊಂಡಸ್ ಮೀನುಗ್ ನಿಕುಲ ಟ್ರೈ ಮಲ್ಪುಲೆ ತಿನರೆ ತಿನರೆ ರೆಡಿ ಆಕ ನಮ ಬೊಂಡಸ್ ಮೀನು ಕಜಿಪು ಮಲ್ಪುವೆ ವೀಡಿಯೋ ಫಸ್ಟ್ ಟೈಮ್ ಯಾನ್ ಪಾಡ್ನಿ ಯಾನ್ ವೀಡಿಯೋ ವೈರಲ್ ಆವೊಡು ಯಾನ್ ಪಾಡ್ನೆ ಅತ್ತ್ ನಿಜವಾದಲ ಬೊಂಡಸ್ ಮೀನು ಕ್ಯಾನ್ಸರ್ ರೋಗಗ್ ಭಾರಿ ಎಡ್ಡೆ ಮರ್ದಿಗೆ ಬೊಂಡಸ್ ಮೀನು ಅಂಚಾದ್ ಮಾತೆರ್ಲ ಬರ್ಪುನೇನ್ ಕೂಡ ತಡೆಗಟ್ಟೊಡುಗೆ ಆತ್ ಪವರ್ಫುಲ್ ಶಕ್ತಿಗೆ ನೆಕ್ಕೊಂಜಿ ಅಂಚಾದ್ ಇಪ್ಪುನಗ ಬೊಂಡಸ್ ಮೀನು ವಾರೊಗು ಒರಾಂಡಲ ನಮ ತಿನೊಡುಗೆ ಭಾರಿ ಎಡ್ಡೆಗೆ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ್ ಎನ್ನುವೆ ಇಷ್ಟ ಆಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಕೂಡ ಪಾಡ್ಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ್ ಶೇರ್ ಮಲ್ಪುಲೆ ಮಸ್ತ್ ಪಂಡ ಮಸ್ತ್ ಜನಕ್ಕೆ ಈ ವಿಡಿಯೋನು ಶೇರ್ ಮಲ್ಪುಲೆ ಇಂಚೆನೆ ಎನ್ನ ಮಿತ್ತ್ ಇಂಚೆನೆ ಪ್ರೀತಿ ಉಪ್ಪುಲೆ ಬಾಯ್ ಫ್ರೆಂಡ್ಸ್.